ಬಹಳ ಬೇಜಾರಲ್ಲಿದ್ದೀರಾ? ನಾನೊಂದು ಲವ್ ಮಾಡಿದೆ, ಹಾಗೆ ಮನೆಯಲ್ಲಿ ಸ್ವಲ್ಪ ಸಮಸ್ಯೆ ಆಯ್ತು. ಯಾಕೆಂದ್ರೆ ಮನೆಯಲ್ಲಿ ಯಾರು ಒಪ್ಪುದಿಲ್ಲ. ನೀವು ಲವ್ ಮಾಡಿದ್ದು ನಿಜ ಅಲ್ವಾ? ನಮ್ದು ಫುಲ್ ಸಪೋರ್ಟ್ ಇದೆ. ನೀವು ಮೊದಲು ನಂಬರ್ ಕೊಡಿ. ಹಾ, ಒಂದು ಮನೆಯವರಿಗೆ ಒಂದು ಕಾಲ್ ಮಾಡಿ ಹೇಳಿ ಒಪ್ಪಿಸಿ. ನಂಬರ್ ಕೊಡಿ, ನಂಬರ್. 99 99 74 74 78 7. ಹೇಳ್ದಾಗ ನಂಬರ್ ಯಾರ್ದಿದು? ಅದು ನನ್ನ ಹೆಂಡತಿದ್ದು. ಗಾಡಿ ಬಸ್ ತೊಂಡರ ಅಯ್ಯೋ ಸೂಪರ್ ಉಂಟು. ಅಂದು ಪೂರ ಎಕ್ಸ್ಚೇಂಜ್ ಆಫರ್ ದೆತ್ತನೇತ. ಅಂದ ಪರತನ ಕೊರಿಯ ಹೊಸದೇತನ. ಎಕ್ಸ್ಚೇಂಜ್ ಆಫರ್ ಇರುತ್ತನ್ನ ಎಡ್ಡೆ ಅಂಡಿ ನನ್ನ ಎಕ್ಸ್ಚೇಂಜ್ ಆಫರ್ ಇತ್ತು ಎಂಕಲ ಪಲ್ಲೆ ಇಂಕೊಂಚ ವಾಷಿಂಗ್ ಮಿಷಿನ್ ಅವಡು. ಆ ವಾ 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 ಅವಂದು ಈ ರೀತಿ ವಾಷಿಂಗ್ ಮಿಷನ್ ತುಣ್ಯಾರ ಎಕ್ಸ್ಚೇಂಜ್ ಗೋಯಿಂಗ್ ಕೊರ್ಪಾರೆ. ಎಕ್ಸ್ಚೇಂಜಿಗೆ ಎನ್ನ ಕುಂಟಾಡ್ತಾನ ಕಲ್ಲು. ಟೊಮೆಟೊ ಸಾರು ಅಂತಂದಿಲ್ಲ. ಅಂದ ಹಾ ಮಾಡಿದಣ್ಣ. ಹಾ ಕಿಟ್ಟಮ್ಮ. ಏ ಇಂತ ತಗೊಂಡ್ಬಿಡಿ ಟೊಮೆಟೊ, ಟೊಮೆಟೊ ಸಾರು ಮಾಡಿದ್ರೆ ಟೊಮೆಟೊ ಮುರ್ಕದೆ ತೊಂದರೆ ಇಲ್ಲ. ಬುಕ್ಕ ಮುರ್ಕದೆಪ್ಪ ಅಂದೆ ಕರ್ನಾಟಕ 20 ರೂಪಾಯಿ ಇತ್ತು, ಈ ವಾರ 50 ರೂಪಾಯಿ ಆಯ್ತು, ಒಂದು ವಾರ ಬರೋಡ್ತೆ ಟೊಮೆಟೊ. ರನ್ನ ರನ್ನ ಕಾಚಿ ಕಪ್ಪಿ ಹಿಡ್ಕೋ ರನ್ನ. ಹಾ ಸುಮಂತ್, ಗಾಡಿ ರೆಡಿ ಆಯ್ತಾ? ಗಾಡಿ ಪೈಂಟಿಂಗ್ ಮಾಡಿ ತುಂಬಾ ದಿವಸ ಆಯ್ತು, ಆದ್ರೆ ಇವರು ಇನ್ನೂ ಸಹ ಬಿಟ್ಟು ಮಾಡ್ಲಿಲ್ಲ. ಅದು ನಿಖಿತ ಫಿಟ್ಟಿಂಗ್ ಆದ ಜಿಂದ ಮಂಡೆ ಚೆನ್ನ ಮಾರೆ. ಅಚ್ಚಾ ನಿಕ್ ನೆರ್ದೊಂದು 5 ರೂಪಾಯಿದ ಫಾಸ್ಟ್ ಒಂದು ಅಂಟ್ಯಾರ.